अरे चश्मा दी चल बल्ब मुंह को दाग बल्ब मुंह को दाग हार्ट डोटी जिनो की सीरियस डोटी ಮಾತೆರೆಗ್ಲ ಹ್ಯಾಪಿ ರಕ್ಷಾಬಂಧನ ಇನ್ನಿ ವೆನಸ್ಡೇ ಅಂಚ ನಮ್ಮ ಇಲ್ಲಡೊಂಜಿ ಕಿನ್ನೆ ಮಟ್ಟಡ್ ನಮ್ಮ ಸೆಲೆಬ್ರೇಟ್ ಮಂತ ರಕ್ಷಾಬಂಧನನ ಅಂಚನೆ ಬೊಕ್ಕ ಎಲ್ಲ ಗುರುವಣ್ಣ ನಲ್ಕೊಂಡು ಪ್ರತಿ ವರ್ಷ ಎಂಕಲ್ ಅಲ್ಪನೆ ಸೆಲೆಬ್ರೇಟ್ ಮನ್ಪುನು ಬೊಕ್ಕ ಇನಿ ಪೋಯರ್ ಆಯ್ಜಿ ಪಂಡ ಪೂರ ರೆಗ್ಯುಲರ್ ಡ್ಯೂಟಿ ಲೇಟ್ ಆಪುನು ಅಂಚ ಎಲ್ಲ ಥರ್ಸ್ಡೇ ವೀಕೆಂಡಲ್ಲೆಲ್ಲ ನಮಕ್ ರೆಡಿ ಇತ್ತ ಐಕೆ ಅನ್ಸ ಆಗಡ ಪಂಡ ಎಂತು ರೆಡಿ ಉಲ್ಲದ ಪಿದಾಯಿ ಹೋದ್ ವನಸ್ ಮನ್ಪುಗ ಅಂತ ಅಂಚೆ ಪಿದಾಡ್ನಿ ಅಣ್ಣ ಬರ್ಪುಜೇರ ಅರೆಗ್ ಬೇಗ ಡ್ಯೂಟಿ ಉಂಟೆಲ್ಲ ಅಂಚ ಎಂಕಲೆ ಪೋಂದುಲ್ಲ ಪೂರ ಒಟ್ಟದ ಲಾಸ್ಟ್ ಇಯರ್ದ ರಕ್ಷಾಬಂಧನದ ವಿಡಿಯೋಲು ಉಂಡು ನಮ್ಮ ಚಾನಲ್ಡ್ ಅಂಚ ಅಂಚೆ ತೆಂಕಲು ವನಸಕ್ಕೆ ಪೋಂದುಲ್ಲ ಪಿದಾಯಿ ಇಲ್ಲಡ್ ಮಂದಿರ್ ವೆಜ್ ಅಂಚ ಪಿದಾಯಿ ನಾನ್ ವೆಜ್ ತಿನ್ಕಂಡ್ ಪಿದಾಯಿ ನಮ್ಮ ಇತ್ತ ಅದ್ಲಿ ಅಡ್ ಅರ್ಬನ್ ಡಾಬಾ ಅಂದುಂಡು ಅಡೆ ಬತ್ತ ಮನಸ್ಸುಗ ಸಾಯ್ एकदम ना मटन पुलाव कुकर्ड बयतन ಒಂದು ಶವರ್ಮ ಬಿರಿಯಾನಿಗೆ ಅಂಕಲ ವನ ಸಾಂಡು ನನ್ನ ಮನೆಗೆ ಎಂಚೆತ್ತನ ಫೋಟೋ ಅವೇನ ಏನ ತಿಂದಿನ ಇದು ಬುಧಾರದೆ ಎಂದು ಏನ ಮಟನ್ ಪುಲಾವ್ ಫಸ್ಟ್ ಟೈಮ್ ಟ್ರೈ ಮಾಡ್ತೀನಿ ಮಸ್ತ್ ಶೋಕ್ ಇತ್ತು ಕುಕ್ಕರ್ಡ್ ಅಂತ ಕೊಡ್ತಿರಲ್ಲ ಇದು ಬ್ಲೂ ಮೂನ್ ಮಸ್ತ್ ಶೋಕ್ तो जन मात्र कैप्चर होते तारों का सबका कहना है 1000 में मेरी बहना है सारी उम्र हमें संग रहना है फूलों का तारों का सबका कहना है 1000 में मेरी बहना है सारी उम्र हमें संग रहना है फूलों का तारों का सहना है 1000 में मेरी अंकल ना हेमक्का ना इनी पानीपुरी स्पेशल रक्षाबंधन पाव भाजी मिसल पाव चंदमामा कुसल पाव क्या
उसल बहते हाँ उसल बहते मिसल पाव ಕುಸಲ್ ಹೋದಾರ ಆಯ್ ಎಲ್ಬೋಲ್ ಒಳ ಸೇರುದಿಲ್ಲ ನಮ್ಮನಿದೆ ಇರೇ ಪೂರ ನಲ್ಲ ಸ್ತುತಿ ಪೂರ್ಲ ಆತೀನಿಯಾ ಓಯ್ ಬಚ್ಚರ ಬಚ್ಚಿ हेलो बोले सैंपल लेने के तो ಎಂಕ್ ಎಂಕ್ ಈ ಲಕ್ ಇಲ್ಲ ತಿನ್ಬಿನೆ ಮೊಲ್ಲ ಕೈದೆ ಕೈದೆ सागर ನಾವು ಫಸ್ಟ್ ಕುಡಿದೆ ಫಸ್ಟ್ ಸಾಗರ ಶಿಸ್ತು ಅಂದ್ರೆ ಹೇಮಕ್ಕ ಪಾನಿಪುರಿ ಮಂದಿರ ಹೇಮಕ್ಕನ ಪಾನಿಪುರಿ ಬೊಕ್ಕಾಯಿನ ಮಿಸಲ್ ಪಾವ್ ನಮಸ್ಕಾರ ಮಾತಾಡಿಲ್ಲ ಇನಿ ರಕ್ಷಾಬಂಧನ ಸೆಲೆಬ್ರೇಷನ್ ಮಾಡ್ತಿದ್ದಲ್ಲ ರಕ್ಷಾಬಂಧನ ಕೋಡೆ ಇದ್ದಲ್ಲ ಅಂಚ ಮಾತೆರೆಗ್ಲ ಹ್ಯಾಪಿ ರಕ್ಷಾಬಂಧನ ಅಂಚನೆ ನಾನು ಈ ಸಲ ರಾಖೀಸ್ ಪೂರ ಊರುಡ್ದು ಖರಾಬ್ ಬಂದೆ ಇದು ಸಿಲ್ವರ್ ರಾಖೀಸ್ ಪಂಡ ಡೆಲ್ಲಿರ್ದು ಅಕಲೊಂಜಿ ಇನ್ಸ್ಟಾ ಪೇಜ್ ಉಂಡು ಅಂಚ ಡೆಲ್ಲಿರ್ದು ಆರ್ಡರ್ ಮಂದಿನಿ ಅಂಚ ನಮ್ಮ ಊರುಡ್ದು ಬರ್ಪಿರಾಕ್ಲಿದ್ದೀರ ಅಂಚ ಅಕಲ್ ಹಾಕೊನಪ್ಪ ಇಲ್ಲಿ ಶೋಕ್ ಉಂಟು ಡಿಸೈನ್ ಸರಿ ಬೂರು ಉದ್ದ ಅಡ್ಡ ಬೂರು तारों का सबका कहना है 1000 में मेरी बहना है सारी उम्र हमें संग रहना है फूलों का तारों का सबका कहना है 1000 में मेरी बहना है सारी उम्र हमें संग रहना है फूलों तारों का सबका कहना है
तारों का सबका कहना है, 1000 में मेरी बहना है। सारी उम्र हमें संग रहना है, फूलों का तारों का सबका कहना है, 1000 में मेरी बहना है। सारी उम्र हमें संग रहना है, फूलों का तारों का सबका, फूलों का तारों का सबका कहना है, 1000 में मेरी बहना है। सारी उम्र हमें संग रहना है, फूलों का तारों का सबका कह।
ರಕ್ಷಾಬಂಧನ ಪೂರ ಕಟ್ಟದಾಂಡ ನಾನು ವನಸಗ ರೆಡಿ ಮನ್ಪುನದು ಜೇರ್ಲು ಹಾಕೊಂಡಿದ್ದೇರ್ ವನಸಗ ರೆಡಿ ಮನ್ಪುಗ ಬಡಾಪುಣ್ ಓಯ್ ರೆಡಿ ಮನ್ಪುಲೆ ನಿಖಲ್ ಜನ ಕುಲೊಂದಿಂದ ಯಾಕಲ್ತಿಲ್ಲ ಈಗ ಆರೆಂಜ್ ಬೊಕ್ಕ ಪಿಂಕ್ ಏನಲ್ಲ